ಬಚ್ಚಿಂಡು ಅಬ್ಬಾ ಈವಂತ ಅಗರ್ನ ಲಾಗಂಡ ಇಂಚ ಅವಕ್ಕ ಅಭ್ಯಾಸ ಇಜ್ಜಾತ ಅಭ್ಯಾಸ ಮಲ್ಪಡು ಇಂಚ ಲಾಗದು ಪೂರ ಇಂದು ಸಂತು ಹಾಂ ನಿನ್ನ ಒಟ್ಟಿಗೆನೆ ಒರಿಯ ಹುಡುಗಿ ಇಪ್ಪತ್ತ ರೋಹಿತದಂತ ಓ ಇಟ್ಟ ಮಂಡಲ ನಿನ್ನ ಪಿರಾವುಟನೆ ಬರಂದಿಪ್ಪೆ ಅಂದು ಆಯ್ತೆ ತೋಜಿದಾನೆ ಅವು ಎಲ್ಲೇ ಒಂಜಿ ವಿಷಯ ಅಂಡಿ ಅಂದ ಯಾನ್ ಪಂಟ ಮಂಡ ಏತ ಪಾಂಡ್ ಚಿನ್ನ ನಂಬೇರ ಬಿಸಿ ಇಜ್ಜಿ ಇಜ್ಜಿ ಯಾನ್ ಎರಟ ಅನ್ಪುಜಿ ಯಾನ್ ಪಂಡ ಒಂಜಿ ನಾಲ್ ಜನಟ ಪನ್ವೆ ಬೊಕ ಅಕ್ಲು ಊರು ಇಡೀ ಪಂಡ ಅವು ಎಂಕು ಗೊತ್ತಿದ್ದಿ ಯಾನ್ ಮನ ಈ ಪನ್ಪುಜಿ ಅದ ಇಜ್ಜಿ ಇಜ್ಜಿ ಅವು ಎಂಕ್ ತೊಂದರೆ ಇಜ್ಜಿ ಪನ್ಪೇನು ಇಂದು ಆಯಲ ಯಾಂಡ ಇಜ್ಜ ಒಂಜಿ ಪೊಣ್ಣು ತೂವೊಂದಿದ್ದ ಹಾಂ ಆಯನ ಕೈತಲ್ ಮಾರೆ ಆಲ್ ಅಂಚ ರಡ್ಲ ರಡ್ ಜನ ತೂವೊಂದಿದ್ದ ಒಟ್ಟಿಗೆ ತೂಪುಣೆ ಒಟ್ಟಿಗೆ ಒಟ್ಟಿಗೆ ರಡ್ ಜನ ತೂವೊಂದಿದ್ದ ಅಂಚ ತೂತು ಆಯಗ ಸೆಟ್ ಮಾರೆ ಅಂದ ಹಾಂ ಸೆಟ್ ಆದ್ ಆಯಗಿರಿತ್ತು ಆಯ್ತ ಮಂಡ ಪಿರಳ ಯಾನು ಆಲೆನ ಪಿರ ಹೋವೇನು ಓಂಗೊಂದು ಓಂಗೊಂದು ಐಕಿಂದಿದಾಯ್ತ ಉಂಡು ಮಲ್ತೆ ಇಂದು ಉರುಡಿ ಬಂದು ಹೋಯ್ ಸಂತು ಓಂಗೆಲೆ ಸಂತು ಓಂಗೆಲೆ ಓ ಹಾಂ ಅಂಚೆ ಇಂಕ್ ಬೆಚ್ಚಾಂಡು ಬೆಚ್ಚಾದು ಬೆಚ್ಚಾದು ತಾಲ ಮನ್ಪರ ಬೆಚ್ಚತ್ತ ನೀನು ಹಾಂ ಎಡ್ಡೆ ಜಿಮ್ ದಲ ಕೊಲ್ಲು ಓಕೆ ಆ ಅಂಚೆ ಉಲ್ಲೆ ಅಂಚೆ ಅಂಚೆ ಬುಧಾರ್ಲ ಬತ್ತನು ಊರಿಡಿ ಬುಧಾರ ಬತ್ತುಂಡು ಅಂಚೆ ಬತ್ತನ ಬುಧಾರು ಹ್ಞೂ ಓಂಗೆಲೆ ಓಂಗೆಲೆ ಅಂತುಂದು ಅವು ಬಿಡು ಎಂಕ ಆಯನ ಅವಡಂದಿಜ್ಜಿ ಬೇಲೆಗೆ ಹೋಗಂದಿನ ವಾ ಮಾರಿಕಲು ಆಪುಂಡು ಅವು ಎಂಕಲಾತೆ ಅವತ್ತು ಸಂತು ದೂರು ಬಡಾಪುಂಡು ಬಡಾಪುಂಡು ಅಂಡ ಆಪದ ಬಿತ್ತಲು ಹೋಯ ಮುರನಿದ ಪೋಯಿ ನಲ್ಪನೆ ಬೊಂಡ ದೆಪ್ಪೆರ ಬೊಂಡ ದೆಪ್ಪೆರ ಒಂಜಿ ರಡ್ಡ ರಡ್ಡ ಬೊಂಡ ತಿಂಡಾನೆ ರಡ್ಡ ದೆಪ್ಪುನ ಒಂಜಿ ನಾಲ್ ದೆಪ್ಪು ಹಾಂ ಓಕೆ ಪೊಯ್ ಪೊಯ್ ಸಂತು ಐತೆ ತಿಂಡಾನೆ ಓ ಅವ್ವ ಹಾಂ ಅವು ಏತೆ ಗುಂಡಿಯಾ ಐನ್ ದೆಪ್ಪಡ ಅಂಡ ಹೆಲಿಕಾಪ್ಟರ್ ದೆಪ್ಪಡ ಅವು ಅವು ದುಂಬು ಎಲ್ಲಿ ಐತುಂಡು ಅಂದು ದುಂಬಿ ಈಲ ಎಲ್ಲಿ ಇಜ್ಜಂಡ ಇತ್ತ ಮಲ್ಲ ಗೋಣಲ್ಲ ಕಾತ ಅವಂಡ ಊರಜಿ ಅಲ್ಲ ಹೋಗಿ ದೆಪ್ಪುಗ ಏರ್ನ ಬರ್ಕೊಂಡು ಬಾವಡಿದ್ದೆ ಇದು ಚಾಕ್ಲೇಟ್ ಮಾರೆ ಎಂಕ್ಲ ಕೊರಿಯ ಇಂದು ಚಾಕ್ಲೇಟ್ ಮಾತ್ರ ಅವು ನಿಕ್ಕು ಕೊರ್ಪಣ ಅವತ್ತು ಬುಗ ಇಂದೇನ ಸ್ವೀಟ್ ಆಡ್ತೈತಿ ಯಪ್ಪ ನಿಕ್ಲ ಅವಲ ಉಂಡಾ ಬಗ ಭಯಂಕರ ಮಾರೆ ಯಾನಂಜಿ ಪನ್ಪೆಗೇನಿ ಇಂದ ಪೊಣ್ಣುಗ್ಲಿಜ್ಜ ದಾದ ಕೇಂಡಲ್ಲ ಅವು ರಬಕ್ಕದ ಎತ್ತು ಕೊರ್ರೆ ಬಲ್ಲಿ ಹೌದಂಡ ಅವು ಟ್ರೂ ಲವ್ ಅತ್ತು ನಮ್ಮ ದಾದ ಕೊರ್ನಲ್ಲ ಉಂಡತ್ತ ಬೋಡ್ಚಿ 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 ಅನ್ಪಲತ್ತ ಅವೇ ಟ್ರೂ ಲವ್ ಗೊತ್ತಂಡ ಹಾಂ ಅಂಚನೆ ಎಂಕೊಂಜಿ ದುಂಬುಲ ಅವು ಇತ್ತಂಡೆ ಅಂದ ದಾಯ್ತೆ ಕೊಂಡು ಕೊಂಡಲ್ಲ ಇಂಕು ಬೋರ್ಚಿ ಇಂಕು ಬೋರ್ಚಿ ಅನ್ಪುಣೆ ಲಾಸ್ಟಿಗೆ ಏನಂಡೆ ಬೋರ್ಚಿ ಅಂತ ಬಾಯ್ ಅಚ್ಚು ಅಚ್ಚು ಎದುರುಟೆ ಬರೋಂದುಲ್ಲೆ ಆಯ್ ಗಿಟ್ಟೆತ್ತನ ಉಂಡತ್ತ ಮೈಂಡ್ ಒನ್ ಬರಲ್ಲ ಅಣ್ಣ ಅಣ್ಣ ಎನ್ನಡ ಎನ್ನ ಗೊಬ್ಬು ಆಯ್ತದಂತು ನಿನ್ನ ಅವಸ್ಥೆ ಬರ್ಪುಣಕ್ಲು ಪೋಪುಣಕ್ಲು ಮಾಂತ ನಿನ್ನ ಸಮಸ್ಯೆ ಅಂತಂದು ಉಳ್ಳೇರತ್ತ ಸಂತು ಈ ಒಂಜಿ ನೆನ್ಕುದುಲಾಗೆ ಒಂದು ಬೊಂಡ ಅಂತ ಕಂಡದ ಕಂಡತ ಈ ಒಂಜಿ ನಮ್ಮಲ್ಲ ಪೈಸದ ಯಾನಕ ಒಂಜಿ ಬುಲೆಟ್ ಅಂತ ದೆಪ್ಪ ಬುಲೆಟ್ ದೆತ್ತದು ಇಂಚ ರೋಡು ಗ್ಲಾಸು ಟೊಪ್ಪಿ ಅಂತ ಇತ್ತು ಇಂಚ ಸ್ಟೈಲ್ಡ್ ಪೋಣಕ ಸೈಡ್ ಇತ್ತು ನಾ ಒರಿಯೆ ಅಪ್ಪ ಒಂಗೆಲೆ ಸಂತು ಪುಣೆ ನಂಡ ನಿನ್ನ ಇಮೇಜ್ ಅಂತ ಪೋಯ್ಜ ಇಂಡಿಯಾ ಬುಕ್ಕ ಏತ ಸ್ಟೈಲ್ ಅಂತಲ ದಾತ ಅತ್ತೆ ಈ ಮಲ್ಲ ಮಕ್ಕರ ಅಂತ ಬೋಡ್ಚಿ ನಿಕ್ಲ ಒಂಜಿ ಬುದರಿತಂದ ಆಯ್ತು ಇತ್ತೆ ನಮ್ಮನ ಪುದ್ದಾರ್ದು ಹಿಡುಪುನ ಕಾಂಪಿಟೇಷನ್ ಅಮುಲು ಬೊಂಡೋಯ್ಕ ಅವಳ ಅಂದ ವಿಷಯ ಬೈ ಓ ಬಂದು ಏತು ಮಲ್ಲ ಉಂಡಿಯಾ ಅಂದುವೆ ಮರ ಕರಂಗದೆಲ್ಲ ಇತ್ತು ಏತ್ ಎಡ್ಡೆತ್ತು ಐನು ಒಕ್ಕುದು ಒಕ್ಕುದು ದೆಪ್ಪೊಲೆ ಅಂಡು ಈಚೆ ಮರಳು ಆಚಾರ ಅಂತೂ ಬೇಕ ಬರ್ತು ಬೇಕ ಬರ್ತು ಬೊಂಡ ಎರಡ ಬರುವಿರು ಬಿಡು ಯಾವ ಸಂತು ಬೇಕ ಬರ್ತು ಯಾನ್ ಏರಲ್ಲ ಬರ್ತಾರಂತ ಉಪ್ಪ ಅಚ್ಚು ನನ್ನ ಮಂಗ ಅನ್ಬೋದು ಕಾಳಿ ಸರ್ತಿ ಯಾನ್ ಬರ್ತೇನತ್ತ ಈ ಸರ್ತಿ ಈ ಬರ್ತಂದ ಎಂಕ್ ಬರ್ತೀರ ಆಪುಜಿ ಈ ಅತ್ತ ಬರ್ತುನ ಎಕ್ಸ್ಪೋರ್ಟ್ ಅಂದಂದು ಈ ನನ್ನ ಸೋಪಿಂಗ್ ಅದಾಲ ಮನ್ಪಡೆ ಬೋಡ್ಚಿ ಈ ಸರ್ತಿ ನಾವು ಒಂಜಿ ಬೇಲ ಅನ್ಬೋಗ ಈ ಅರ್ಧ ಬರ್ತದೆ ಯಾಣ ಬರ್ತದೆ ಅರ್ಧ ಬರ್ತದೆ ಅವ ಅಂಚನ ಅಂಚನ ಅಪ್ಪಣ ಫಸ್ಟ್ ಯಾನ್ ಬರ್ತದೆ ಹಾಂ ಬರ್ತದೆ ಬರ್ತದೆ ಬುಕ್ ಅರ್ಧ ಆಗ್ತದೆ ಅವು ಯಾಣ ಬರ್ತದೆ ಹಾ ಪಾಡು ಪಾಡಂಜಿ ಪಾಡಂಜಿ ಹಾ ಪಾಡು ಹಾ ಪಾಡು ಪಾಡು ಹಾ ಪಾಡಂಜಿ ಪಾಡು ಪಾಡು ಮೆತ್ತು ಪಾಡು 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 ಹಾ ಯಾವ ಯಾವ ಜತನು ಜತನು ಹಾ ಬಲ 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 ಬುಕ್ಕ ಅರ್ಧ ಅರ್ಧ ಜಾಸ್ತಿ ಬರ್ತಂಡ ಅವಕ್ಕ ಪತ್ತು ಹೊಂಡ ನಿಕ್ಕೋಡು ಚದನ್ ಹ್ಞೂ ಹ್ಞೂ ಬರಡು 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 ಚಮ್ ಎನ್ನ ಮಲ್ದಾನ್ ಬರೆದು ಕೊಡ್ತಿದ್ದ ನಾನು ನಾನು ಅರ್ಧ ಇಪ್ಪಣತ್ತೆ ಅವು ಏನು ಬರ್ತದೆ ಕುಂತೋಳಿ ಹಾಂ ಪಾಡು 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 ಬರೀ ಬೋದಲ್ಲ ಒಕ್ಕಡೆ ರೋಯ್ತಿ ಮೀನ ಬಿಡ್ತು ಹೋಯ್ನೆ ಪಾಡು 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 ಅರ್ಧ ಯಾನ ಬರ್ತದೆ ಪಾಡು ಹಾ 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 ಪಾಡು ಆ ಎಡ್ಡೆ ಬೊಂಡದು ತಗೊಯ್ಲ ಆ ಅವು ಎಡ್ಡೆ ಬುಳೆ ತಿಪ್ಪುಂಡ ಅಂತ ತೋಜುಂಡು ಮೆಲ್ಲ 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 ತೂತು ಮೆಲ್ಲ ತೂತು ಇಜ್ಜಪ್ಪ ಮಂಗೆ ಆತುಜಿ ಯಾನ್ ಅರ್ಧ ಬರ್ತೇನೆ ಈ ಅರ್ಧ ಬರ್ತೇನೆ ಬತ್ತಿಂಡ ಅವು ಬೊಂಡ ಒಂಜಿ ಬೊಂಡವನ್ನ ಸರಿ ಅವು ಅಬ್ಬಾ ಇಂದು ರಡ್ಡೆ ಎಂಕ್ ಬೋಡ ಸಂತು ರಡ್ಡದ ಹೇಗೆ ಇಂದು ಎನ್ನ ಸ್ವೀಟ್ ಆರ್ಟಿಕ್ ನಮಕ್ ರಡ್ಡ ಜನಕ್ಕೆ ಒಟ್ಟಿಗೆ ಕುಳ್ಳುದು ಒಂಜಿ ಸ್ಟ್ರೋ ಪಾಡ್ತು ಪದ್ಯಾರ ಅವು ಒಂಜೆ ಒಂಜೆಗೆ ರಡ್ಡ ಮೂಜ ನಾಲ ಏತು ಬಾಡೋಣ ಬಾಡ್ತು ಸೈಲೆನಿಗೆ ಒಂಜಿದೆ ಇಡು ಉಂಟು ಒಂಜೆ ತಂದು ಬೋ ಇಂದು ನಿಕ್ಕು ಏರಿಯಾವು ತೋಟ ನಿನ್ನಮ್ಮೆ ಎನ್ನ ತೋಟ ಅಮ್ಮೆ ಬೊರಿಯಲ್ಲ.